ಕುಡ್ಲ ಬಿಜೆಪಿ ಕ್ಷೇತ್ರ ಸಮಿತಿ ವತಿರ್ದ್ ಸೋಮೇಶ್ವರ ಪಿಲಾರ್ದ ಲಾಕ್ಡೌನ್ ಆಯ್ನ ಇಲ್ಲಲೆಗ್ ಆಹಾರ ಸಾಮಗ್ರಿಲದ ಕಿಟ್ಟನ್ನು ಶನಿವಾರ ಕಾಂಡ ವಿತರಣೆ ಮಲ್ತೆರ್. ಕೊರೋನಾ ಸೋಂಕು ತೋಜಿದ ಬತ್ತಿನ ಹಿನ್ನೆಲೆಡ್ ಪಿಲಾರ್ ದಾರದ ಬಾಕಿಲ್ ಪರಿಸರ ಇಡೀ ಸೀಲ್ ಡೌನ್ ಆತಂಡ್. ಈ ಪರಿಸರಡ್ ಸೊನ್ಪತೈನ್ ಇಲ್ಲಲು ಉಲ್ಲ. ಸೀಲ್ ಡೌನ್ ಆಯ್ನ ಮೊಕ್ಲೆಗ್ ಬಿಜೆಪಿ ಕುಡ್ಲ ಕ್ಷೇತ್ರ ಸಮಿತಿ ವತಿರ್ದ್ ಆಹಾರ ಸಾಮಗ್ರಿಲದ ಕಿಟ್ಟನ್ನು ವಿತರಣೆ ಮಲ್ತೆರ್. ಸಾಂಕೇತಿಕವಾದ ಆ ಪರಿಸರದ ಪ್ರಮುಖರಿಗೆ ಕಿಟ್ ಒಪ್ಪಿಯಾದ ಅಕ್ಲೆನ ಮುಖಾಂತರ ಇಲ್ಲು ಇಲ್ಲಾಗ ಒಪ್ಪಿಯಾವನ ವ್ಯವಸ್ಥೆ ಮಲ್ತೆರ್. ಕೊರೋನಾ ಲಾಕ್ಡೌನ್ ಸಂಕಷ್ಟದ ಪೊರ್ತುಡು ಕುಡ್ಲ ಕ್ಷೇತ್ರ ಪರಿಸರಡ್ 25,000 ಹೆಚ್ಚಿಗೆ ಆಹಾರ ಕಿಟ್ಟುಲೇನು ಬಿಜೆಪಿ ಸಮಿತಿ ಮುಖಾಂತರ ಬಿಜೆಪಿದ ಶಾಸಕರು ಸಂಸದರಿನ ಸಹಕಾರಡ್ ವಿತರಣೆ ಮಲ್ತದ. ಇಂದಕ್ಕೆ ಬೋರ್ಡಾದ ಬಿಜೆಪಿ ಕುಡ್ಲ ಕ್ಷೇತ್ರ ಸಮಿತಿಯ ಅಧ್ಯಕ್ಷರು ಪದಾಧಿಕಾರಿಗಳು ಮಸ್ತ್ ಶ್ರಮ ವಹಿಸ್ತಾರೆ. ಪಿಲಾರ್ ಪರಿಸರ ಸೀಲ್ ಡೌನ್ ಆತಂಡು ಅಂಚಾದ ಈ ಪರಿಸರದಕ್ಲೆನ ಕಷ್ಟಕ್ಕೆ ಸ್ಪಂದಿಸಾದ ಆಹಾರ ಕಿಟ್ಟುಲೇನು ವಿತರಣೆ ಮಲ್ತೊಂದು ಕೊರೋನಾ ಮಹಾಮಾರಿ ಆಯ್ನತ ಬೇಗಡು ನಾಶ ಆವಡು ಮಾತೆರೆಗ್ಲ ಎಡ್ಡೆ ಆವಡು ಪಂಡದು ಬಿಜೆಪಿ ಜಿಲ್ಲಾ ಸಮಿತಿ ಉಪಾಧ್ಯಕ್ಷರು ಶ್ರೀ ಸಂತೋಷ್ ಕುಮಾರ್ ರೇ ಬೋಳಿಯಾರ್ ತಿಳಿಪಾಯರು. ಕೋವಿಡ್-19 ಕೊರೋನಾ ಮಹಾಸಾಂಕ್ರಾಮಿಕ ಸೀಕದ ಬಗ್ಗೆ ನಾನು ಪಾತೆರೇಕಿ ಈತೆಲ್ಲ ಬಾಲ್ಯದ ಶುರುವಾಯಿನ 100 ವರ್ಷ ಅಜ್ಜರಿಗೆ ಮುಟ್ಟಲ ಗೊತ್ತುಂಡಾಯ್ತ ವಿಶೇಷತೆ. ಆನದಾದ ನಮ್ಮ ಊರು ನಮ್ಮ ಈ ಉಲ್ಲಾಲದ ಸೋಮೇಶ್ವರ ಗ್ರಾಮದ ಈ ಪಿಲಾರ್ ದಾರಂದ ಬಾಕಿಲ್ದೆ ಸೀಲ್ ಡೌನ್ ಆತನಿ ಪಂಡಂದಾನ ಸೊನ್ಪತ್ತೈನು ಇಲ್ಲಿ ಸೀಲ್ ಡೌನ್ ಆತನ ಕೇನ್ನಾಗ ನಂಗೆ ಮಾತ ಭಾರಿ ಬೇಜ ದುಃಖ ಆತಂಡು. ಆನಲ ಬತ್ತಿ ಬಕ್ಕಾಯಿನ ಫೇಸ್ ಮನ್ಪುನಂಚಿನಂದು ಐಕ್ ಕಾನೂನು ಉಂಡು ಮಾತೆಲ್ಲ ಕ್ವಾರಂಟೈನ್ ಕುಲ್ಲೋಡು ಪತ್ತೋಡು ಕಾನೂನು ಪ್ರಕಾರ ಅದು ಬೊಕ್ಕೋರಿಯಾಗ ಸಮಸ್ಯೆ ಆಯರ ಬಲ್ಲಿ ಪಂಡ್ದು ಸೊನ್ಪತ್ತೈನು ಇಲ್ಲ ಸೀಲ್ ಡೌನ್ ಮಂತದ್ದು. ಈ ಕಾರ್ಯಕ್ರಮಕ್ಕೂ ದಾದಾನ್ಲ ಅಲಿಲ ಸೇವೆ ಮನ್ಪಡು ಪನ್ಮನ್ ಲೆಕ್ಕಾಚಾರಡು ಕ್ಷೇತ್ರದ ಅಧ್ಯಕ್ಷರನ್ನು ಮುಂದಾಲತ್ತೋಡು ಅರೆಡ ಕುಲ್ಲದ ಪ ದಾದಾ ಪಂಡಂದ ಆ ಸೊನ್ಪತ್ತೈನು ಇಲ್ಲಗೆ ನಮ್ಮದು ಬಿ ಜೆ ಪಿ ದಾದಾನ್ಲ ಒಂಜಿ ಎಲ್ಲಿ ಅಲಿಲ ಸೇವೆ ಆವಡು ಪಂಡದು ಗ್ರಾಮ ಬೂತ್ ಸಮಿತಿ ಅಧ್ಯಕ್ಷರು ಗ್ರಾಮ ಸಮಿತಿ ಅಧ್ಯಕ್ಷರು ಮತ್ತು ಕೌನ್ಸಿಲರ್ನ ಬರ್ತದೆ ಪನ್ನೀರ್ ಬೊಕ್ಕ ಆ 127 ಇಲ್ಲಡೆಲ್ಲ 127 ಸೊನ್ಪತ್ತೈನು ಸೀಲ್ ಡೌನ್ ಆಯ್ನ ಇಲ್ಲ ಬೊಕ್ಕ ಒಂಜಿ 10-30 ಇಲ್ಲ ಬರಿತ ಸಮಸ್ಯೆ ಇತ್ತನ ಇಲ್ಲ ಐಕ್ ಮಾತೆರೆಗ್ಲ ಅರಿತ 95 ಜನಕ್ಕೆ ಅರಿತ ಕಿಟ್ಟಲ 37 ಜನಕ್ಕೂ ಅರಿಲ ಕೊರ್ಪುನಂಚಿನ ವ್ಯವಸ್ಥೆನೇ ನಮ್ಮ ಬಿ ಜೆ ಪಿದ ಲೀಡರ್ನಕ್ಲೆ ಬಿ ಜೆ ಪಿದ ಲೀಡರ್ನಕ್ಲೆ ರಿಕ್ವೆಸ್ಟ್ ಮಂತನ ಒಂಜಿ 4-5 ಜನ ಪಾಪ ತಕ್ಷಣ ಐಕ್ ಸ್ಪಂದನೆ ಕೊಡ್ದು ಐನ ವ್ಯವಸ್ಥಿತ ರೀತಿಯಲ್ಲಿ ಕೊಂಡತ್ತದೆ ಐನಿತ ಏರೆಗೆ ಮುಟ್ಟೋರು ಐನ ಮುಟ್ಟವನಂಚಿನ ಮೇಲೆ ಮತ್ತು ಕಾರ್ಯಕರ್ತರೆಲ್ಲ ಕೌನ್ಸಿಲರ್ನಕ್ಲೆ ಮನ್ಪುವೆರ್. ನಿಜವಾದ ಕಷ್ಟ ಇತ್ತನಕ್ಲೆ ನಮ್ಮ ಉಲ್ಲ ನಮ್ಮ ಐತ ಅಕ್ಲೆ ಬತ್ತಿ ಬೊಕ್ಕ ಅಕ್ಲೆಗೆ ಧೈರ್ಯ ಕೊರ್ಪುನಂಚಿನ ಮೇಲೆ ನಮ್ಮ ಮನ್ಪುರು. ಈ ಕಾರ್ಯಕ್ರಮಕ್ಕೆ ಬೈದರು ಬಂದ ಮುಂದಾಲತ್ವವಾದ ನೆತ್ತ ಮಾತಾ ಜವಾಬ್ದಾರಿ ತಂದು ನಂಗೆ ಮಾತಾ ಮಾರ್ಗದರ್ಶನ ಮಂತಿನ ಈ ಕ್ಷೇತ್ರದ ಕ್ರಿಯಾಶೀಲ ಅಧ್ಯಕ್ಷರು. ಕೊರೋನಾ ಏಪ ಸ್ಟಾರ್ಟ್ ಆತನ ಐದು ಬಕ್ಕ ಒಂಜಿ ದಿನ ಆರು ಜತ್ತಿ ದಿಪ್ಪಾಯರು ನಿರಂತರವಾದ ಹೋರಾಟ ಜನಕ್ಲೇನು ಎಂಚೆಂಚಿನ ಕಷ್ಟರುಳ್ಳರು ಅಕ್ಲೆಗೆ ಸಂಪೂರ್ಣವಾದ ತನಾರ್ದು ಎಂಚಿನಾಪುನು ಪಾಟಿಡು ಎಂಚಿನಾಪುನು ಬೇತ ಬೇತ ಸಂಘ ಸಂಸ್ಥೆ ಎಂಚಾಪುನು ಬೇತ ಬೇತ ನೆಟ್ ಎಂಚಾಪುನು ಐಕ್ ಒತ್ತರ ಪಾಡ್ದು ಆರು ಕುಳ್ಳುದಿಚಾರೆ ನಮ್ಮನ್ನು ಕುಲ್ಲೆರ ಬಿಡ್ತಿದ್ದಾರೆ. ಏರಿಗೆ ಕೊರೋನಾ ಬೈದಂಡು ಅಕ್ಲಿಗೆ ಧೈರ್ಯ ಕೊಡ್ದು ಅಕ್ಲಿಗೆ ಇಂಚೆಂಚಿನ ನಮ್ಮರ್ದು ಎಂಚಿನ ಮಾತ ಆಯರ ಉಂಡು ಐಕ್ ಸಂಪೂರ್ಣವಾದ ಸಹಕಾರ ಮಂತದ್ದು. ಐತ ಒಟ್ಟಿಗೆ ಈ ಕೊರೋನಾನು ಈತಿ ಕಂಟ್ರೋಲ್ ಮನ್ಪೆರ ಕಾರಣಕರ್ತರ ಅಂಜಿನ ನಮ್ಮ ದೇಶದ ಪ್ರಧಾನಿ ಗೌರವಾನ್ವಿತ ನರೇಂದ್ರ ಮೋದಿಜಿ ಅರ್ನ ಟೀಮ್ ನಮ್ಮ ಕಾಮಧೇನು ಪನ್ಪುನ ಕೀರ್ತಿನ ಪಡೆಯನಂಚಿನ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ನಮ್ಮ ಜಿಲ್ಲೆದ ಉಸ್ತುವಾರಿ ಸಚಿವರು ನಿರಂತರವಾದ ಈ ಜಿಲ್ಲೆಯ ಹೋರಾಟ ಮಂತೊಂದು ಓಲೋಲು ಕಷ್ಟರು ಅಕ್ಲೆ ತಕ್ಷಣ ಸ್ಪಂದನೆ ಕೊರೊಂದು ಹೊರ ರಾಜ್ಯಗಳು ಇತ್ತನಕ್ಲೆಗ್ಲ ಸಹಕಾರ ಕೊರೊಂದು ಇಪ್ಪನಂಚಿನ ಗೌರವಾನ್ವಿತ ಶ್ರೀನಿವಾಸ ಪೂಜಾರ್ಲು ನಮ್ಮ ಸಂಸದರು ರಾಜ್ಯದ ಅಧ್ಯಕ್ಷರು ನಳಿನ್ ಕುಮಾರ್ ಕಟೀಲ್ ನಿರಂತರವಾದ ಹೋರಾಟ 24 ಗಂಟೆಲ್ಲ ಜನಕ್ಲೊಟ್ಟಿಗೆ ಇರ್ತದೆ. ನಮ್ಮ ದಕ್ಷಿಣ ಕನ್ನಡದ ಒಟ್ಟಿಗೆ ಇಡೀ ರಾಜ್ಯದಲ್ಲ ಕಂಟ್ರೋಲ್ ಬರೋಡು ಬಂದು ಹೋರಾಟ ಮಂದಿನ ನಳಿನ್ ಕುಮಾರ್ ಕಟೀಲ್ ಐತ ಒಟ್ಟಿಗೆ ಡಿ ಸಿ ಐತ ಒಟ್ಟಿಗೆ ಎ ಸಿ ಐತ ಒಟ್ಟಿಗೆ ಡಾಕ್ಟರ್ನಕ್ಲು ಐತ ಒಟ್ಟಿಗೆ D H O T H O ಐತ ಒಟ್ಟಿಗೆ ಇಡೀ ಆ ಟೀಮ್ ಅಧಿಕಾರಿ ಐತ ಒಟ್ಟಿಗೆ ಪೊಲೀಸ್ ಇಲಾಖೆ ಆ ನಿರಂತರವಾದ ಆಕ್ಲೆನ ಸೇವೆಗೆ ವಾರೀತದ ಆಟ್ಸಪ್ ಮಾಡ್ಬೋದು ಮಾಡೋದು ಏರಿಯಾಗಳ ಗೊತ್ತಿಚ್ಚು ಆಕ್ಲಿ ದೇವರೇ ಎಡ್ಡೆ ಶಕ್ತಿನ ಕೊರಡು ನಾನಾತ್ ಬೇಲೆ ಮನ್ಪುನ ಶಕ್ತಿನ ಪರಮಾತ್ಮ ಕೊರಡು ಆ ಕೊರೋನಾ ಪನ್ಪುನ ಮಹಾಮಾರಿ ನಮರ್ದು ಮಾತ ದೂರ ಅವಡು, ನಮ್ಮ ದೇಶದ ದೂರ ಅವಡು, ಜಗತ್ತರ ದೂರ ಅವಡು. ಬೈದನಂಜನ ಮಹಾಮಾರಿ ಎಂಚ ಮಾಯ ಅವಡು ಬಂದ ನಮ್ಮ ದೇವರೆಡ ಪ್ರಾರ್ಥನೆ ಮನ್ಪು. ಹೂವೇ ದೇವಸ್ಥಾನ ಓಪನ್ ಇಜ್ಜಿ, ಹೂವೇ ಚರ್ಚ್ ಓಪನ್ ಇಜ್ಜಿ, ಹೂವೇ ಪಲ್ಲಿ ಓಪನ್ ಇಜ್ಜಿ. ಆಂಡ ಈ ಸಂದರ್ಭಡು ಇಂಚ ಬರ್ಪುಣದು ಏರೆ ಗೊತ್ತಿಲ್ಲ. ಕಣ್ಣು ಕಣ್ಣಿಗೆ ತೋಜನ್ನನಂಚಿನ ಅತ್ಯಂತ ಒಂಜಿ ಎಲ್ಲ ಕ್ರಿಮಿ ಇಡೀ ಜಗತ್ತನ ಈತ ಪೋಡಿಪವನು ಬಣ್ಣನಂಡ ನಮಲ ಐಕ್ ಕೈ ಮುಗಿದು ಅವು ದೂರ ಆವಡು. ನಮ್ಮ ಮಾತ ಒಟ್ಟಾದ ಒಂಜಾದ ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ. ಇನಿ ಎಂಚ ಕಿಂಚಿತ್ ಅಲಿಲ ಸೇವೆ ಮನ್ಪೋಣ ನಾನಾತ ಸೇವೆ ಅಮ್ಮನ ಭಾರಿ ಕೊಡ್ತಾನೆ ದೇವರ ದಯಡು. ಶಾಸಕರ ಇಜ್ಜನ್ನನಂಚಿನ ಕ್ಷೇತ್ರಲ್ಲ 25,000 ಮಿತ್ತ ಕಿಟ್ಟನು ಇಡೀ ಕೊರೋನಾ ವೈರಸ್ ನಮ್ಮ ಎತ್ತವನಂಚಿನ ಬೇಲೆನ ಅಧ್ಯಕ್ಷರ ಮುಖಾಂತರ ಆತನು. ಐತ ಒಟ್ಟಿಗೆ ಸಹಕಾರ ಮಂತನ ಮಾತೇರಿಯಗ್ಲ ವಿಶೇಷವಾದ ಅಭಿನಂದನೆ ಕೊರೊಂದು ನಾನಾತ್ ಬೇಲೆ ಮನ್ಪುನ ಶಕ್ತಿನ ಮಾತೇರ ಕೊರಡೆ ಬಂದது. ಪಿಲಾರ್ ಪರಿಸರಡು ಸೀಲ್ ಡೌನ್ ಆಯ್ನಿರ್ದಾತ್ರ ಈ ಪರಿಸರದಕ್ಲು ಪಿದೈ ಪೋಯರೆ ಬೇಲೆಗ್ ಪೋಯರೆ ಆವಂದೆ ದಿಂಜ ತೊಂದರೆಡು ಕಷ್ಟಡು ಉಲ್ಲೆರು. ಮೊಕ್ಲೆನ ಕಷ್ಟಗ್ ಸ್ಪಂದಿಸಾವು ನಾವು ತಂಕ್ಲೆನ ಕರ್ತವ್ಯ. ಆ ನಿಲೆಟ್ ಬಿಜೆಪಿದ ಶಾಸಕರು ನಾಯಕರನ ಸಹಕಾರಡು ಮುಲ್ಪದ ಮಾತಾ ಇಲ್ಲಡೆ ಆಹಾರ ಸಾಮಗ್ರಿಗಳನ್ನು ವಿತರಣೆ ಮಲ್ತೊಂದುಲ ಪಂಡದ ಕುಡ್ಲ ಕ್ಷೇತ್ರ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ತೆರಿಪಾಯರು. ಬತ್ತಿಡ್ದು ಇನಿ ಪಿಲಾರು ಸೋಮೇಶ್ವರದ ಪಿಲಾರು ದಾರಂದ ಬಾಗಿಲು ಬ್ರಹ್ಮಣ ಜಾಗೆಡ್ ಸೀಲ್ ಡೌನು ಮಲ್ತಿರಂಚಿನ ಪ್ರದೇಶ ಇನಿ ಭಾರಿ ಕಷ್ಟಾಗ ಬೋಡ್ದುಂಡು. ಸೀಲ್ ಡೌನ್ ಆನಂದ ಒವೇ ಒಂಜಿ ವ್ಯಕ್ತಿಗಳ ಆ ಕಾನೂನಾತ್ಮಕವಾದ ಐನ ದಾಟ್ರ ಹತ್ರ ಕೆಲಸವನ್ನು ಪೆರಾಪುಜಿ ಅತನಂಡ ಒವೇ ರೀತಿದ ಉದ್ಯೋಗ ಪೆರಾಪುಜನ ಆ ಕಷ್ಟಾಡ್ದ ಹತ್ರ ಇನಿ ಆ ಪ್ರದೇಶದ ಒಂಜಿ ಸ್ವಂತ ಇನ್ನು ಇಲ್ಲಿ ಭಾರಿ ಕಷ್ಟಡುಂಡು. ಸಂತೋಷ ಲಾಪುಂಡು, ದುಃಖ ಲಾಪುಂಡು. ದಯಬಂಡ ಸಂತೋಷ ದಯಬಂಡ ಅಕಲ್ನ ಕಷ್ಟಗ್ ಒಂಜಿ ಸ್ಪಂದಿಸುನಂಚಿನ ಒಂಜಿ ಜವಾಬ್ದಾರಿಯುತ ಸ್ಥಾನ ಇತ್ತು. ನಾವು ಮಾತೆರ್ಲ ಅಕ್ಲಿಗೆ ಸಹಕಾರ ಕೊರೋದಲ್ಲ ಒಂಜಿ ಸಂತೋಷ ಲಾಪುಂಡು. ಐತ ಒಟ್ಟಿಗೆ ದುಃಖದ ಎಂದ ಈ ಕೊರೋನಾ ಬಂದ ಮಹಾಮಾರಿ ಇಡೀ ಜಗತ್ತನ್ನೇ ಹಾಳು ಮಂಚಿನ ಪೊರ್ತುಡು ಇನಿ ನಮ್ಮ ಕೈತಾಳ್ಡೆ ನಿರಕರಡೆ ಪಿಲಾರಡೆ ಈ ಒಂಜಿ ಕೊರೋನಾ ಮಹಾಮಾರಿ ಅಟ್ಟ ಅಟ್ಟಹಾಸನ ಮೆರಪುನಡೆಗೆ ಬತ್ತೆ ಎತ್ತಿನ ತಮ್ಮ ಒಂಜಿ ಬೇಜಾರು ಸಂಗತಿಲ ನಡಪುಂಡು. ಆಂಡ ಈ ಪ್ರದೇಶದ ಭಾರಿ ಜಾಗರೂಕತೆ ಬೊಕ್ಕ ಜವಾಬ್ದಾರಿದ ಸ್ಥಾನ ಎತ್ತಿನ ಹತ್ರ ಮಾತೆರ್ಲ ಇನಿ ಪ್ರತಿ ಒಂಜಿ ರಿಪೋರ್ಟ್ ಎಲ್ಲ ನೆಗೆಟಿವ್ ಬೈದಿನ ಹತ್ರ ಭಾರಿ ಸಂತೋಷ. ದಯಪಂಡ ಈ ಭಾಗದ ಮಾತ ನಾಗರಿಕರಿಗಳ ಜಾಗರೂಕತೆದ ಒಂಜಿ ಆಯ್ತಾ ವಿಚಾರಗಳು ಗೊತ್ತಿದ್ದ ಹತ್ರ ಅವೇನು ಜಾಸ್ತಿ ಪಸರಿಸಿದ ಲೆಕ್ಕ ಭಾರಿ ಜಾಗ್ರತೆ ವಹಿಸುವಂತೆ ಅದಕ್ಕೋಸ್ಕರ ಈ ಭಾಗದ ಮಾತಾ ನಾಗರಿಕರಿಗಳ ವಿಶೇಷವಾದ ಅಭಿನಂದನೆ ಮಾಡ್ಬೇಡಪ್ಪನು. ಅಂಚನೆ ನನ್ನ ದುಂಬುಗಳ ಭಾರಿ ಜಾಗ್ರತೆ ಹಿಡಿತಿದ್ದು ಒವೇ ರೀತಿದ ಆ ಮಹಾಮಾರಿಗೆ ತುತ್ತಾವಂದಿಲ್ಲ ಮಾತೆರ್ಲ ಇತ್ತೊಂದು ನಮ್ಮ ಇನಿ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಮಾತಾ ನಾಯಕರ ಸಹಕಾರ ಒಂಜಿ ಮಲ್ತಿರಂಚಿನ ಕಿಟ್ಟು ನೀನಿ ನಮ್ಮ ಅಮ್ಮಲು ಕೊರ್ರೆ ಬೈದ ಅವೇನು ನಮ್ಮ ಬೂತ್ ಮಟ್ಟದ ಅಧ್ಯಕ್ಷರ ಮೂಲಕ ಬೊಕ್ಕ ಮುಲ್ತ ಕೌನ್ಸಿಲರ್ನಕಲ ಮೂಲಕವಾದ ಇನಿ ಮಾತಾ ಇಲ್ಲ ಇಲ್ಲ ಎತ್ತವನಂಚಿನ ಜವಾಬ್ದಾರಿ ನಕಲು ಎತ್ತವನ ದಯಪಂಡಕಲು ಮಾತೆರ್ಲ ಸೀಲ್ ಡೌನ್ ಉಲಾಯ್ದ ಪ್ರದೇಶದ ವಾಸಿಸುವ ಲೈನ್ ಹಿಡಿದ ಹತ್ರ ಅಕಲ್ನ ಮೂಲಕ ನಮ್ಮ ಏನು ಕೊಡ್ದು ಅವೇನು ಪ್ರತಿ ಇಲ್ಲಾಗಲ ಎತ್ತವನಂಚಿನ ವ್ಯವಸ್ಥೆ ನಿನ್ನೆ ನಮ್ಮ ಮಲ್ತೊಂದಿಲ್ಲ. ಅವೇನು ಸರಿಯಾದ ರೀತಿಡು ಒಂದು ವ್ಯವಸ್ಥಿತ ರೀತಿಯಲ್ಲಿ ಸಮರ್ಪಕವಾದ ಮುಟ್ಟವೆರಬಹುದು ವಿಶ್ವಾಸ ನಮಕೊಂಡು ಅಂಚಾದ ಉಪ್ಪುನಗಿರಿ ಬೈದಿನ ಮಾತಾ ಭಾರತೀಯ ಜನತಾ ಪಾರ್ಟಿದ ಮಾತಾ ನಾಯಕರಿಗಳ ಬೊಕ್ಕ ಮಾತಾ ಕಾರ್ಯಕರ್ತರಿಗೆ ಈ ಪೊರ್ತು ಧ್ಯಾನ ಹೃದಯ ತುಂಬುದು ಅಕ್ಲೆಗ್ ವಿಶೇಷವಾದ ಅಭಿನಂದನೆ ಸಂದಾವೆ. ಒಟ್ಟಿಗೆ ಮಾಧ್ಯಮದ ಬೊಕ್ಕ ಮಿತ್ರರಿಗಳ ಬೊಕ್ಕ ಕೊರೋನಾ ವಾರಿಯರ್ಸ್ ಅಂಚಿನ ಆಶಾ ಕಾರ್ಯಕರ್ತರಿಗೆ ಡಾಕ್ಟರ್ ನಕ್ಲೆ ಬೊಕ್ಕ ಜಿಲ್ಲಾಡಳಿತಗಳ ಬೊಕ್ಕ ತೊಟ್ಟಿಗೆ ನಮ್ಮ ಗ್ರಾಮದ ಅಧಿಕಾರಿ ನಕ್ಲೆಗಳ ವಿಶೇಷವಾದ ಪೊಲೀಸ್ ಇಲಾಖೆಗಳಿಗೆ ಈ ಸಂದರ್ಭ ಮುಲ್ತ ಆ ಒಂಜಿ ಕೊರೋನಾದ ವಾರಿಯರ್ಸ್ ನಕ್ಲೆ ಪೂರ ಎಡ್ಡೆ ಕೆಲಸ ಮಾಡ್ತಿದ್ದಾರೆ. ಅಂಚಾದ ಆ ಒಂಜಿ ರೋಗ ಹರಡುನ ಕಡಿಮೆ ಅದು ಒಳ್ಳೆ ರೀತಿ ಕಂಟ್ರೋಲ್ ತೆಗೆದು ಅಂಚಾದ ಅಕ್ಲೆ ಪೂರ ಈ ಸಂದರ್ಭ ನಮ್ಮ ಅಭಿನಂದನೆ ಪಡೆಯನ್ನು ನಮ್ಮ ಜವಾಬ್ದಾರಿಯನ್ನು ಅಂಚಾದ ಮಾತೆರೆಗಳ ಅಕ್ಲೆಗೆ ಆರೋಗ್ಯ ದೇವರ ಕೊರಡು ಪಣ್ಣು. ಬಿಜೆಪಿ ಪ್ರಮುಖರು ಸರ್ವಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್, ಸತೀಶ್ ಕುಂಪಲ, ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಚಂದ್ರಹಾಸ್ ಅಡ್ಯಂತಾಯ, ಧನಲಕ್ಷ್ಮಿ ಗಟ್ಟಿ, ರಾಜೇಶ್ ಉಚ್ಚಿಲ್, ಸಂಜೀವ ಶೆಟ್ಟಿ ಅಮ್ಲಮಗರು, ಜಿತೇಂದ್ರ ಶೆಟ್ಟಿ ತಲಪಾಡಿ, ಹೇಮಂತ್ ಶೆಟ್ಟಿ ದೇಳಕಟ್ಟೆ, ನವೀನ್ ಪಾದಲ್ಪಾಡಿ, ಮೋಹನ್ ರಾಜ್ ಕೆಆರ್, ಗಂಗಾಧರ್, ಪ್ರೇಮ್, ರಮೇಶ್, ಮಮತಾ, ಶೋಭಾ, ಪವಿತ್ರಗಟ್ಟಿ ಕುತ್ತಾರ್, ಜಯಶ್ರೀ ಕರ್ಕೇರ, ಗಣೇಶ್ ಸುವರ್ಣ, ರವೀಂದ್ರ ಕಂಬಳಿ, ಪ್ರಶಾಂತ್ ಗಟ್ಟಿ, ಸಚಿನ್ ಮೋರೆ, ರಾಜೇಶ್ ಮಡಿವಾಳ, ನವೀನ್ ಶೆಟ್ಟಿ, ಪುರುಷೋತ್ತಮ್, ರಾಮಚಂದ್ರ ಗಟ್ಟಿ, ಆನಂದ ಶೆಟ್ಟಿ, ರವೀಂದ್ರ ಶೆಟ್ಟಿ, ಮೋಹನ್ ದಾಸ್ ಶೆಟ್ಟಿ ನೆತ್ತಿಲ, ರವಿ, ರಮಣಿ ಸೋಮೇಶ್ವರ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟು ಗೇತೆರು.